Hi, hi, hi. Live. లైవ్కి జాయిన్ అవ్వాలి ప్లీజ్. ఏరులేరు లైండు. లైక్ మన ప్లే ಒಂಜಿ ಲೈಕ್. ಹಲೋ ಗಾಯ್ಸ್, ಯಾರಾದರೂ ಇದ್ದೀರಾ? ಏರ್ಲ ಒಳ್ಳೆರಾ? ಬಲೆ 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 ಬಲೆ. ಏರ್ ಬರ್ತೀನಿ. ಲೈಕ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ.
ಎಮ್ಮ ಗಂಟೆಗೆ ಬೈದ ಲೈವ್ಗೂ ಏರ್ಲಿಜ್ಜರು ಹೌದೀತೆ അവർച്ച് വേണ്ട എനിക്കൊന്നും വേണം പേര് ഇതാണ് തിന്നാന്ത കാത്ത് കാത്ത് അതാണ് ഓ అవుండా తటేన్ అవాగేళ్ళదుండదా వచ్చి ఇంకొంది
ಹ್ಞೂ ಹಾಂ ಹ್ಞೂ ಈರು ಬರ್ಪೇರು ಬೋಪೇರು ಬರ್ಪೇರು ಬೋಪೇರು ಲೈವ್ಗೆ ಜಾಯಿನ್ ಆಗಿ
লাইক করলে প্লিজ লাইক করলে।
लॅपटॉप लाव म्हणत मैं
ಮಾಡಲಾದ ನಂಬರ್ ಅಸ್ತಿತ್ವದಲ್ಲಿಲ್ಲ. ನಿಮ್ಮ ಮೂಲಕ ಡಯಲ್ ಮಾಡಲಾದ ನಂಬರ್ ಅಸ್ತಿತ್ವದಲ್ಲಿಲ್ಲ.
ಮನೆ ಮಂಚವು ಏರೊಂದು ಇಲ್ಲ ಚಾವಡಿ.
ಹೌದೇ ದಾದನ ಬಣ್ಣ ಹಾಂ ಸೋಬಂತ್ರಲ್ಲ ಬರ್ಬುಜಿ ಹೌದಾ ನಂಚ ದಯಗಂಚ ಹ್ಞೂ ಇವರಿಗೆ ಹ್ಞೂ ಎಲ್ಲ ಮದರ್ ನಂಬರ್ ಸದ್ಯಕ್ಕೆ ಅಸ್ತಿತ್ವದಲ್ಲಿ ಇಲ್ಲ. ಏರುಳ್ಳೇರು ಲೈವ್ ಬಲೆ ಕೃಷ್ಣನ ಅರ್ಧ ಗಂಟೆ ಉಂಟು ಬೊಕ ಪೋಪಯನ್ ನೀರ ಬಿಟ್ಟು ತೋನಿಸಾರದು
ಲೈಕ್ ಲೈಕ್ ಕೊರ್ಲೆ ಲೈಕ್ ಏರು ಒಂಜಿ ಜನ ಮೆಸೇಜ್ ಮನ್ಪುಲೆ. ಅನುರಾಧ ಪೂಜಾರಿ ಹಾಯ್ ಎಂಚೊಲ್ಲರ್ ಎಂಚೊಲ್ಲರ್ ಅನುರಾಧ ಪೂಜಾರಿ ಎಂಚೊಲ್ಲರ್. ಫೈನ್ ಇತ್ತೆ ಬತ್ತಿನ ಡ್ಯೂಟಿರ್ದು ಇತ್ತೆ ಬತ್ತಿನ ಒನ್ನ ಸಾಂಡ ಬೇಗ ಆತನ ಡ್ಯೂಟಿ ಯಾನ್ ಎನ್ಮಂಟೆ ಬತ್ತದು ಲೈವ್ ತೊಂದೆ ಏರ್ಲ ತೋಜೊಂದಿಜ್ಜೇರು ಕಾಪುನ್ ಏರಾಂಡ ಬರ್ಪೆರ ಅಂದ್ ಒನ್ನ ಒಂತೆ ಪೊರ್ತು ತೂತುವೆ ಬೊಕ್ಕ ಲೈವ್ ಎಂಡ್ ಮಂದಿತ್ತು. ಲೈಕ್ ಕೊರ್ಲೆ ಅನ್ರದ ಲೈಕ್ ಲೈಕ್ ಕೊರ್ಲೆ ಒನಸಾನ್ ಎನ್ನ ಒನಸಾದ್ ಕ್ಲೋ ಒಂದೆ ಅವು ಎಕಡೆ ಕೇಂಡರದ ಮೆಗ್ದ್ಯ ಎನ್ನ ಮೆಗ್ದೆವು ಶಾಲೆದ ರಜೆಟ್ ಬರ್ಪಲಿಲ್ಲ ಅದು ಅವಾಗ ಬತ್ತಿನಕುಲು ಇಲ್ಲಡ ಉಪ್ಪೇರು ಎಂಕುಲು ಇಡೀ ತಿರ್ಗದು ಮಾತ ಮಸ್ತ್ ಜಾಲಿ ಮನ್ಪ ಮೆಗ್ದಿ ಬತ್ತಲ್ಡ ಬಾಲೆಲು ಉಪ್ಪೆ ಅಂದು ಇರ್ನಾಂಡೆ ವನಸ್ಸು ಅಂದಂದು ಇರ್ನ ಪುದರ ಅನುರಾಧನ ಅನುರಾಧ ಪೂಜಾರಿ ಬಂದುಂಡದೆ ಅಮ್ಮನ ಪುದರ್ ಅಮ್ಮನ ಬುದ್ಧ ಅನುರಾಧನೆ ಅಮ್ಮನ ಮೊಬೈಲ್ ಒಂದು ಎನ್ನಂದು ತೂಲೆ ಕಂತೀನಿ ಮಾರೆ ಅವು ಪೂರ ಪೂಂಡೆ ನಾ ಮೈಕ್ ಒಂದೊಂದು ಅರ್ಧ ಕಟ್ಟ ಮಂತು ಏರ್ಲ ಬೈಜೇರು ಬಾಯ್ಡ್ಕುಲು ಒಂದು ಕಟ್ಟ ಮಂತೆ ಅವು ಒಂಜಿ ಕಟ್ಟ ಮೈಕ್ ಪೋಂಡೆ ಪಾತೆರ್ನಕ್ಕೆ ಏನೊಂದುಂಡ
ವಾಯ್ಸ್ ಕ್ಲಿಯರ್ ಬರಡು ಬಂಡದು ಮೈಕ್ ಬರ್ತಾ ಇದ್ದೀನಿ. ಅವು ತಾಲೊಂದುಂಡು ಕೇನುಂಡ ತೂಗು ಮನೆ ಮಂಚವು ಏರೊಂದು ನಿಗುಲ್ ಪಾತೆರ್ನ ಕೇನುಜಿ ನಿಕಲ ಮೆಸೇಜ್ ಮಾತ್ರ ಬರ್ಪಿನಿ, ವಾಯ್ಸ್ ಮೆಸೇಜ್ ಬರ್ಪುಜಿ. ತೂಗು ಮನೆ ಮಂಚವು ಏರೊಂದು ಇಲ್ಲ ಬೆಲೆ ಬಪೇರ್ ಜೋಕುಲ್ಪುರ ಬೆಲೆ ಬಪೇರ್ ಕಟ್ ಕಟ್ ಮೂರು ಜನ లేరు లైక్ మనిపించారు. ప్లీజ్ లైక్ మీ లైక్ మీ లైక్ మీ ಲೈಕ್ ಮಾಡಿ. ನಾನು ಆಜು ಗಂಟೆಗೆ ಲೈವ್ ಬರಡು ಬಂದೇನು ನೀನು. ನಾನು ಆಜು ಗಂಟೆಗೆ ಎಲ್ಲ ಬತ್ತು ಪೂಜೆರು ಬೇಲೆ ಮತ್ತು ಪೋಪುನಗಲು ಐಕ್ ಬೊಕ್ಕ ಇತ್ತ ಲೈವ್ ಮಾಡ್ಬೋದು. ಮಂತ ಓಕೆ ಏರುಲ್ಲೇರು ಪಾತೆರ್ಲಿ ಇರ ಅನುರಾಧ ಪೂಜಾರಿ ಬಂಡಾರದೆ ಇರ್ನ ಬುದಾರ್ದದೆ ಅನುರಾಧ ಮನ ಇರ್ನ ಇರ್ನ ಬುದಾರ್ ನಿಕೇಶ
ಫಸ್ಟ್ ತೋಪನ ಚಾನಲನ್ನ ತೋಂದಿತ್ತಾರ ತೂಗು ಮನೆ ಮಂಚವು ಏರೊಂದು ಇಲ್ಲ ಚಾವಡಿ ಬಲ್ಪ ಫಸ್ಟ್ ತೂಪನೆ ಬರ್ಸ ಇತ್ತೆಜ್ಜಿ ಆ ಕಡೆ ಮಾತ್ರ ಜೋರಿತ್ತು ಬರ್ಸ ಉಂಟು ಜೋರಿತ್ತೇನು ಬರ್ಸ ಓಡಾಡ ಮಸ್ತ್ ಬರ್ಸ ಬರ್ಸಜ್ಜಿ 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 ಬಾನಿ ಕೋಪ ಹಾಯ್ ದಾದ ಥ್ಯಾಂಕ್ ಯು ಅಂದು ಮಾರೆ ನಾನು ಬೊಕ ಇರ್ಲ ಬಂದಿದ್ದಾರತ ಅಡೆ ಪೋಡು ಇಡೆ ಪೋಡು ನಾನು ಫುಲ್ಲು ಯೂಟ್ಯೂಬ್ ಕಾಂಡಿರ್ದಿಂಜಿ ಫುಲ್ ಸರ್ಚ್ ಅನ್ನ ಎಂಚ ಮಂತನ ಬ್ಲೂ ಆಪುಡು ಎಂಚ ಬೊಕ ಗೊತ್ತಾನ ಮಂತೆ ಯಾರು ಕರ್ದಿಂಚಿ ಕಾತೋದಿಲ್ಲ ಐಕ್ ಬೈಜಾರ ತೈಕ್ 8 ಗಂಟೆಗೆ 8 ಗಂಟೆ ಲೈವ್ ಬಂದಿತ್ತೇನು 8 ಗಂಟೆ ಕಾತದೆ ನಾನು ಬಂದು ಮನ್ಪರ ಪೋಯ್ನಿ ಪೋನಾಗ ಅನುರಾಧ ಪೂಜಾರಿ ಯಾರು ಬತ್ತೇರು ಆರು ಬತ್ತೇರು ಅರಡ ಪಾತೇರಿಯ ದಾದೆ ಬ್ಲೂ ಪಂಡ ಆಯ್ತು ಚಾನಲ್ ಉಂಡತೆ ಚಾನಲ್ ಇತ್ತಿನಕ್ಲೆಗ್ ಬ್ಲೂ ಐತೆ ಅಲ್ಲಿ ಯಾರನ್ನ ಬಾರ್ವಿನ ಬ್ಲೂ ಕಲರ್ ಬರೋದುಂಡು ಇದನ್ನ ವೈಟ್ ಉಂಡು ಅಂಚ ಚಾನಲ್ ಇತ್ತಿನಕ್ಲೆ ಬ್ಲೂ ಕೊರೋಡು ನಂಬರ್ ತಿಕ್ಕಿಜ್ಜಿ ಇರ್ನ ಖಾಲಿ ಕಮೆಂಟ್ ಬರ್ದಾರು ದಾದ ಅಜ್ಜಿ ಅನುರಾಧ ಹಾಯ್ ಬರೋಂದಿಲ್ಲೇರು ಬಾನ್ವಿ ಹಾಯ್ ಪಲ್ಲೆ ನ್ಯೂ ಫ್ರೆಂಡ್ ಅನುರಾಧ ಹಾಯ್ ಪನೊಂದಿಲ್ಲೇರು ಅರ್ನ ಅನುರಾಧ ಅತ್ತಿ ಕರಡ ಕೇಳ್ನೆ ಗಿರಡ ಪುದರ್ದಾದ ಪಂಡದು ದಾದನ ನಂಬರ್ ಶೋ ಆಪುಜ ಅಂದ್ ಅನುರಾಧ ಬಾನಿ ಅನುರಾಧ ಇರ್ನ ಪುದರ್ದಾದ ಕೇಳ್ನೆಗೆ ಉಂತಲೇ ಜಸ್ಟ್ ವೇಟ್ ಒಂದು ನಿಮಿಷ ಮೊಬೈಲ್ ಬೋರ್ಡ್ ಮಾ ಓಪನ್ ಬರ್ಚಿ ಓಕೆ ಅನುರಾಧ ಒಳ್ಳೆರಾ ಶೂ ಹಾಂ ದೆತ್ತೆ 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 ಅನುರಾಧ ದೆತ್ತೆ ಬಾನ್ವಿ ದೆತ್ತೆ ಥ್ಯಾಂಕ್ ಯು ಡಿಲೀಟ್ ಮಾಡ್ಲಿ ಅರ್ನಪದರ್ ಅನುರಾಧ ಹತ್ತು ನಿಕೇಶ್ಗೆ ನಿಕೇಶ್ ಅಂದ್ ಎಗರ್ತೀಯ ನಿಕೇಶ್
ಕಾಡ ಮೆಸೇಜ್ ಮಂತೆ ಇರೀಗ ಯಾನು ಅರ್ನ ಮಗೆ ಬಂದು ಬೊಕ್ಕ ನಿದ್ರೆಲ ಬರೊಂದಿತ್ತನ್ಗೆ ನಿಕೇಶ ಏರ್ ನಮಗೆ ಬಂದು ಅನುರಾಧ ದಾದೆ ಕಾಡ ಮೆಸೇಜ್ ಮಂತೆ ಇದೀಗ ಯಾನು ಅರ್ನ ಮಗೆ ಬಂದು ಬೊಕ್ಕ ನಿದ್ರೆಲ್ಲ ಬರೊಂದಿತ್ತನ್ ಇವಾಗ ಜತ್ತಾರ ಬಾಮೇಲೆ ನೈಟ್ ಲೈವ್ ಮನ್ಪುಜಾರ ಏನು ಅವಸ್ಥೆ ತುಲೆ ಬಾರ್ಬಿ ತೂಲೆಗೆ ಯಾನು ದುಕಾನ್ ಪುಯ್ರ ಅಮ್ಮನ ಮೊಬೈಲ್ಡು ಚಾಟ್ ಮಲ್ಪುನು ಪಂದು ಮೆಸೇಜ್ ಮಂದಿತ್ತೆ ಅಂದ್ರೆ ನಾನು ತೂತುಜಿ ಮೆಸೇಜ್ ತೂತುಜಿ ಅಂದ್ರೆ ಅವರ ಶೋ ಆಪುಜಿ ನೆಕ್ ನಾನು ಇಂದು ಏನು ಕನ್ಪದೀನಿ ಒಯ್ಕ ಗೊತ್ತು ನಿಂದು ನಮ್ಮ ಲಾಗ್ ಮಂಪನಾಗ ಬೋರ್ಡ್ ಹಾಕೊಂಡು ಪಂಡದು ಆಯ್ತು ಅವಸ್ತದಲ್ಲೇ ದಾದೆ ಮಂತಿನ ಪಂಡ ಕುಲೊಂದಿತ್ತೀನಿ ಹೆಡ್ಫೋನ್ ಹತ್ತು ವಾಯ್ಸ್ದ ಇಂಚ ತಿಕ್ಕದು ನೆಟ್ ಇಂಚ ತಿಕ್ಕದು ಕನೆಕ್ಟ್ ಮಂತದು ಪಾತ್ರೆಗ ಅವು ಯಾಂದದು ಅಂತೆ ಕುಲೊಂದಿತ್ತೇನಾ ಕುಲೊಂದು ಏರ್ಲ ಬತ್ತಜೀರ್ ಬಾಯಿ ಬಾಡ್ದು ಅಗ್ಗಿ ಅಗ್ಗಿ ಅಗ್ಗಿದು ಆಯ್ತ ಕ್ಲಿಪ್ ತುಂಡಾಂಡು ಒಂದು ಸರಿ ಉಂಡು ಡೌಟ್ ಇಂಕೇನು ಇಜ್ಜ ಬಂಡದು ಮೀಶೋಡು ಗಣಪತಿನ ಐಕು ಏರ್ಲ ಬೈಜಿರತ್ತ ಅವೇನ ಅಗ್ಗಿ ಅಗ್ಗಿದಿತ್ತದು ದಾಲ ಆತಿಜಿ ಫೋಟೋ ಕುದೊಂದು ದಾಲ ಬೇಲೆಜ್ಜಿ ಕ್ಯಾನೈಕ್ ಅವೇನು ಪೂರ ಅಗ್ಗಿದ್ದು ನೆಕ್ಕೆ ಮಂತದಿತ್ತೆ ಆವಲಿ ಇವಾಗ ಹೆಂಚಿದ ಕುಲದ ಬೇಲೆಜ್ಜಿ ಏರ್ಲ ಬೈಜೇರು ಅವೇನ ಅಗ್ಗಿ ತಿಂಡೆ ಬಡಲಾಂಡ ಅವೇನ ಅಗ್ಗಿ ಅರಿನ ಬರ್ಪೆ ಬಂತೀರು ಲೈವ್ಗೂ ಬರ್ಪೆ ನೈಟ್ ಅಂದು ಆ ಪುಂಜು ಸುದ್ದಿ ಇಜ್ಜಿ ಪುಂಜು ಜೈದಿನ ಅಂದ ಇಜ್ಜಿ ಲೈವ್ ಯಾರನ್ನ ಇತ್ತ ಚೇಂಜ್ ಆಂಡಿಗೆ ಒರ್ಮರೆ ಎದ್ದು ಒರ್ಮದ ಕ್ಯಾನ್ಸಲ್ ಆದು ಇತ್ತೆ ನೈಟ್ ಎನ್ಮರೆ ಏರ್ ನಂಬರ್ ಲೈವ್ ಇಚ್ಚಿನ ಬಗ್ಗೆ ಲೈವ್ ಚೇಂಜ್ ಮಾಡ್ಬೋದು ಒಂದು ಓವರ್ ಟೈಮ್ ಆಣಿ ಏನು ಮಾಡ್ದು ಬಕ್ಕೊಂಡದ ಓವರ್ ಟೈಮ್ ಲೈಕ್ ಓವರ್ ಟೈಮ್ ಮಾತ ಬರ್ಚಿಂದ ಹಿಂಗಲ್ಲ ಫ್ಯಾಮಿಲಿ ದೊಕ್ಕರು ಬಂದಿತ್ತೆ ಯಾ ಲೈವ್ ಮನ್ಪೆ ಬಲೆ ಬಂಡದು ಒಂಜಿ ನರಮಲ್ಲ ಇಜ್ಜೇರು ಮೆಗ್ದಿಲ್ಲ ಬಂಡಲ್ ಕೊಪ್ಪದ ಯಾ ಬರ್ಪೆ ನಿಕ್ ಲೈವ್ ಮನ್ಪೆ ಬಂಡದು ಲೈವ್ ಮನ್ಪನಾಗ ಮೆಸೇಜ್ ಪಾಡ್ವೆ ತೂಪೆ ಬಂಡದು ಆ ಮೆಗ್ದಿಲ್ಲ ಇಜ್ಜಲ್ ಅಲ್ಲನ ಮೊಬೈಲು ಜನ ಬರೋನುಂಡು ನೆಟ್ ಇಜ್ಜದ ಅಂದು ಇಜ್ಜ ರೇಂಜ್ ಕುಜ ಅಂದು ಕೊಪ್ಪಾಡು ಅನ್ನದಾರು ಪೋಯ ದಿಕೇಶ್ ಪೋಯರಾ ಅಂದು ಕೋಡ ಜನ ಇತ್ತಿರ್ತಲೆ ಫಸ್ಟ್ ಲೈವ್ಡು ಇನ್ನಿದ ಆಲೆಜ್ಜಿ ಏರ್ಲೆಜ್ಜಿ ಪೂರ ಪೋಯರು ಯಾನವರ ಎಣ್ಣೆ ಬನ್ವಿ ಅಂತ ಬೇಗ ಒಳ್ಳೆರಿಗೆ ಅನುರಾಧ ನಿಕೇಶ್ ಅನುರಾಧ ಪೂಜಾರಿ ದಾದಿ ಗೊತ್ತು ನಿಕೇಶ್ ಅಲ್ಲಿ ಬಾನ್ವಿಲ್ಲೇರು ಅರೆಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲೇವಿ ಲೈವ್ ಮತ್ತು ಆರ್ಲ ಮನ್ಪೇರು ಲೈವ್ ಅರ್ನ ಕಾಂಡದ ಲೈವ್ ಆಜು ಗಂಟೆನ ಎನ್ಮ ಗಂಟೆನ ಬಾನ್ವಿ
ಕಾಂಡದ ಲೈವ್ 8 ಗಂಟೆಗೆ ಹೆಂಗೆ ನಿದ್ರೆ ಬರ್ಪಿಸಿ ನಿಕೇಶ ಮೇರುಳ್ಳೇರತ ಬಾನ್ವಿ ಅರ್ ಕುಡ್ಲದಾರೆ ಕೊರಗಜ್ಜನ ಟೆಂಪಲ್ ಉಂಡತೆ ಕುತ್ತಾರ್ದಾರ್ ಅರ್ ಕುತ್ತಾರ್ದಾರ್ ಕಾಂಡೆಲ್ಲ ಲೈವ್ ಉಂಡು ರಾತ್ರಿ ಲೈವ್ ಉಂಡು ಕುತ್ತಾರ್ದಾರ್ ಪೂರ ಕುಡ್ಲದಕ್ಲು ಎಪ್ಪುನು ಕುಡ್ಲದಕ್ಲು ನಮ್ಮ ಊರು ಬಂಡಿ ಬೇಕಾ ಸಪೋರ್ಟ್ ಮನ್ಪಡದೆ ಅರ್ನೆಕ್ ಮನ್ಪುಲೇವೆ ಸಪೋರ್ಟ್ ಮನ್ಪುಲೆ ಬಾನ್ವಿಗ್ ಆರ್ಲ ಪಾತಿರ್ವೇರು ಇಂಕೆಲ್ಲ ಲೈವ್ ತಿನ್ನಕ ಕೂಡ ಬಾಯಿ ಬಡ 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 ಪಾತಿರೊಂದು ಬಗಲ ಮಸ್ತ್ ಜನ ಬೋಡು 12 ಗಂಟೆಗೆ ಮಲ್ಪುನಿ ಏರು ಇರು 12 ಗಂಟೆಗ ಮಧ್ಯಾಹ್ನಗ ಅಜ್ಜಡ ಯಾನು ಬಯ್ಯ 4 ಗಂಟೆ ಮನ್ಪಡ ನೈಟ್ ಮನ್ಪುಜಿ ನೈಟ್ 12 ಗಂಟೆಗ ಕೋಡೆ ಪೋತುನು ಮಾರನ್ನು ರಾತ್ರಿ 12 ಗಂಟೆಗೆ ಏರ್ತು ಏರಿಯಕ್ಕೆ ನೈಟ್ ಲೈವ್ ಮಾತ ಜೆಪ್ಪೇರು ಅದಕ್ಕೆ ಏರ್ತು ಉಪ್ಪೇರು ಎಂಗಳು ಮಾತ ಜೆತ್ತದು ಓಲುಪ್ಪೇನದ ಅದ ಕ್ಯಾನ್ ಓಡೆ ಮಾತ ಪೋಪೇನದ ಅದನ್ನ ಕನೋಟು ಅರಿನಿ ಬರ್ಪಿಸಿ ಅರಿನ ಲೈವ್ ಉಂಡು ಕೋಡ ಬಂಡೇರು ಯಾನಿರ್ನ ಲೈವ್ ಬರ್ಪೆ ಅಡ್ಡ ಪಾತಿರ್ಗ ಬಂಡದು ಇತ್ತಾರು ಬರ್ಪಿ ನೆಜ್ಜಿ ಡೋಂಗಿ ಏನು ಹೆಣ್ಮಂಟೆ ಬತ್ತಿತ್ತು ಅಂಚನ ಬೈದು ಹೊಡಿತಿన్నారు ಹೆಣ್ಮಂಟೆಗೆ ಆ ಪೊಂಜ ವಿಜ್ಜಿ ಓಡೆ ಹೋತಡ ಬರ್ಪಜೆ ಎಂಡ ಬಂಡೇದು ಇದನ್ನೆಲ್ಲ ಇವಾಗ ಏನು ಫಸ್ಟ್ ಬತ್ತು ಯಾನೇ ಫಸ್ಟ್ ಬರ್ತದು ಲೈಕ್ ಮಂತೀನಿ ಬಂಡೇರು ಬೊಕ್ಕ ಇನಿ ಬರ್ಪೆ ಅಂತೀರಿ 8 ಗಂಟೆಗೆ ಆಮೇಲೆ 8 ಗಂಟೆಗೆ ಬರ್ಪೆ 8 ಗಂಟೆಗೆ ಅರ್ನಾಗೆ 8 ಗಂಟೆ ಬತ್ತೊಂದು ಅರ್ಧ ಗಂಟೆ ಉಂಟು ಅರ್ನ ಇಜ್ಜಿ ಸುದ್ದಿ ಇಜ್ಜಿ ಮಧ್ಯಾಹ್ನ ಪೋತೆ ಮಧ್ಯಾಹ್ನ ಅರ್ನ ಲೈವ್ ಪೋತೆ ಮಧ್ಯಾಹ್ನ ಕಾಡದ ಹೋದಡ ಪಾತೆರ್ದು ಬೈದ ಜನಕುಲ ಇನಿ ಜನಕುಲು ಪೂರ ಜೈದೆರ ಅಂದ್ ಕೋಡೆ ಒಂತೆಣ್ಲೆ ಎತ್ತೇರು ಬಾನ್ವಿ ಜನಕುಲು ಇನಿ ಏರ್ಲೆಜ್ಜಿ ಅದರ ಗಂಟೆಗೆ ಜನಕ್ಕಳು 12 ಗಂಟೆ ಲೈವ್ ಬರ್ಪೇರಾ ತುಯ್ಯಾರ ಇರ್ನ ಲೈವ್ಗೂ 12 ಗಂಟೆ ಬರ್ಪುನ ನೈಟ್ ಈ ಫಾರಿನ್ ಅಕ್ಲೆ ಮಾತ ಲೈವ್ ಲೆಪ್ಪೊಡು ಆಗ್ಲಿಗೆ ರಾತ್ರಿ ಆಪಜ್ಜಿ ಕಾತುಗಳು ನೀರು ಆನಂಜ್ ಆಗ್ಲಿಗೆ ಒಂಜಿ ಕಾಮೆಂಟ್ ಬಂತದ್ದು ಬಲೇ ಬಂತು ಬರ್ಪೇರು ಬರ್ಡೇದಿ ಬರ್ಪೇರು
ನಿಜದ ಟೈಮಿಂಗ್ ಓ ಟೈಮಿಂಗ್ ಬೆಸ್ಟ್ ಲೈವ್ಗೂ ನನ್ನ ವಾಟ್ಸಪ್ಡು ಚಾಟ್ ಮನ್ಪೆ ಬನ್ನಿ ಫ್ರೀ ಇಪ್ಪುನಾಗ ಫ್ರೀ ಇಪ್ಪುವರತಾ ವಾಟ್ಸಪ್ ಆ್ಯಡ್ ಮನ್ಪೆ ವಾಟ್ಸಪ್ಡು ಮೆಸೇಜ್ ಮನ್ಪೆ ಹೊರ ತಿಕ್ಕಲಿ ಪಾತಿರ್ಗ ಕೂಡ 10-15 ಜನ ಅಂಡಲ ಏನು ಲೈವ್ ಇತ್ತೀರು ಟೈಮಿಂಗ್ ಚೇಂಜ್ ಮಾಡ್ಬೋಡಾ ನೈಟಾ ಡೇನಾ ನೈಟ್ 15 ಗಂಟೆನಾ ಡೇ 15 ಗಂಟೆನಾ ಸರಿ ಅಂಚನ ಯಾನು ಎಲ್ಲೇ ದಿಂಚಿ ಒಂಜಿ 15 ಗಂಟೆ ಮನ್ಪೆ ಬೊಕ್ಕ 1 ಗಂಟೆ ಎನ್ಮಾರ್ದು 1 ಗಂಟೆ ಮುಟ್ಟ ನೈಟ್ ಮನ್ಪೆ ಪಗೆಯಲ್ಲಿ 15 ಗಂಟೆ ಇರ್ದು ಸ್ಟಾರ್ಟ್ ಮನ್ಪೆ ಕಾಂಡೆ ತೂಕ ಐಟ್ 8 ಜನ ಪೇರು ಬಂಡದು ಪಗೆಲ್ದೆಟ್ಟು ಜನ ಬರ್ಪೇರ ನೈಟ್ ಜನ ಬರ್ಪೇರ ಏನು ಶಾರ್ಟ್ಸ್ ವೀಡಿಯೋ ಉಂಡದೆ ಬನ್ನಿ ಮಸ್ತ್ ಪೋಂದಿತ್ತು 1K ಮೊಟ್ಟ ಪೋಂದಿತ್ತು ದಾದ ಪೋಪುಜಿ ದಾದಂದು ಗೊತ್ತುಜ್ಜಿ ತೂಕ ಎಲ್ಲದಿಂದ 15 ಗಂಟೆ ಮನ್ಪೆ ನೈಟ್ ಮತ್ತೆ ಲೇಟ್ ಮನ್ಪುಗ ನೈಟ್ 1 ಗಂಟೆ ಮನ್ಪುಗ ಬಾನುವಿನ ಒನಸಂಡ ದಾದೆ ಕಜಿಪು ಇಂಕೆಲ್ಲರೂ ಸೀರಿಯಲ್ ಉಂಟು ನಾನು ನಿನ್ನ ಬಿಡಲ್ಲ ಬಾಕ್ಲಿ ಬಾರ್ದಿತ್ತೆ ಯಾನೇ ಬನ್ನ ಗೋಪನ್ ಬಂತೀನಿ ಆ ವಿಡಿಯೋ ಮುಟ್ಟಕ್ಕೆ ಏನುಂಡ ದಾಯಗ ದಾದೆ ಪೋಪುನಿ ಗುಡ್ ನೈಟ್ చెప్పునే నికేష్ చెప్పు పెరిగే గుడ్ నైట్ ಬಾಲೆಗೆ ತಿನ್ಪಂದುಲ್ಲಾರ ತಿನ್ಪಲ್ಲೆ ಅದು ಅನುರಾಧ ಪೂಜಾರಿ ಅಂದ ದಾದೆ ಗೊತ್ತುಂಡೆ ದಾದೆ ಅಂಡು ದಾದೆ ಗೊತ್ತುಂಡೆ ಯಾನ್ ಎಲ್ಲ ಪಗೇಲ್ಡು 15 ಗಂಟೆಗೆ ಲೈವ್ ಬರ್ಪೆ ಬಕ ನೈಟ್ 1 ಗಂಟೆಗೆ ಬರ್ಪೆ ಈ ಸರ್ತಿ 1 ಗಂಟೆ ಕ್ಯಾನ್ಸಲ್ ಜನ ಇಜ್ಜಿ ಎಂಕಲ್ಲ ಪಂತೆಡಿ ಏರ್ಲೆ ಇಜ್ಜೀರು ಚೇಂಜ್ ಮನ್ಪುಗ ಒಂಜಿ ಕಾಂಡೆ 15 ಗಂಟೆ ಬರ್ಪೆ 2 ಸರ್ತಿ ಮನ್ಪು ಬೊಕ್ಕ 15 ಗಂಟೆಗೆ ನೈಟ್ 1 ಗಂಟೆ ಬೊಕ್ಕ ಮನ್ಪೆ 4 ಜನ ಉಲ್ಲೇರು ಲೈಕ್ ಮೂಜಿ 4 ಜನ 1 ಜನ ಬತ್ತೇರು ಚಾಟ್ ಮನ್ಪ್ಲೆ ಪ್ಲೀಸ್ ಮೆಸೇಜ್ ದೇ ಅನುರಾಧ ಅರೆಗ್ ಚಾನಲ್ ಇಜ್ಜಿ ಸಪೋರ್ಟ್ ಮೆಸೇಜರ್ ಸಬ್ಸ್ಕ್ರೈಬ್ ಇಜ್ಜಿ ಸಬ್ಸ್ಕ್ರೈಬ್ ಮನ್ಪೋಚಾರ್ ಚಾನಲ್ ಇಜ್ಜಿ ನಿಕೇಶ್ ಪೂಜಾರಿ ಇರ್ ದಾದಿ ಗೊತ್ತುಂಡೆ ಚಾನಲ್ ಚಾನಲ್ ಮನ್ಪುಲೇವೆ ಯೂಟ್ಯೂಬ್ ದ ಅನುರಾಧ ಫಸ್ಟ್ ಮೇರ್ನ ಬಾನ್ವಿನ ಫಸ್ಟ್ ಸಬ್ಸ್ಕ್ರೈಬ್ ಇರೇಗೆ ಬಕೊಂಜಿ ಎನ್ನ ಹವ್ಯ ಯಾರು ಇತ್ತೀಚೆರು ಯಾರು ಸಬ್ಸ್ಕ್ರೈಬ್ ಮನ್ಪರೆ ಪೋಯಿನ ಅಂದು ಬಾನ್ವಿ ಅರೆ ಚಾನಲ್ ಇಜ್ಜಿ ಅನುರಾಧ ಪೂಜಾರಿ ಚಾನಲ್ ಉಂಡೆ
ಅರೆ ಚಾನಲ್ ಇಜ್ಜಿಗೆ ಇರ್ನಿಕ್ ಮಂತೇರ ಅಂದಾರ್ അരട പണ്ടിനി ഞാൻ എന്നേക്ക് മൻപരെ ഞാൻ പണ്ടരട ಅಂಡ್ರದು ಪುಂಜಾಡ ಬಾನ್ಮಿಗ್ ಸಪೋರ್ಟ್ ಮನ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈವ್ ಮನ್ಪೇರು ಲೈವ್ಗ್ ಪೋಲೆ ಎನ್ನ ಲೆಕ್ಕನೆ ಮಸ್ತ್ ಪಾತಿರ್ವೇರು ಅರ್ನ ಕಾಂಡೆ ಬೇಗ ಉಂಡು ಬೊಕ್ಕ ಬಯ್ಯಡ್ಲುಂಡು ಮನ್ಪೇರು ಇಂತ ಜನಕ್ಕೆ ಸಟ್ಟೈನೇಟ ಬೊಕ್ಕ ಲೈವ್ ದಂಚಿಂಚಿ ಪೋಪು ಜರದ ಬನ್ನಿ ಆಕುಲು ಬೋಟು ಪೋಪುನಿ ನೆಟ್ ಓಡಾಡ ಪೋಪುನ್ಗೆ ಕಾಂಡೆಡ್ದು ಬಯ್ಯ ಮುಟ್ಟ ಬೇಲೆ ಇಪ್ಪುಂಡು ಅಂಚ ಬೇಗ ನಾನು ಅಂತ ಕಾತೊಂದಿತ್ತೆ ನಾನು ಒರ್ಮಂಟೆ ಬಂದು ಮನ್ಪುಗ ಪಂದ ಗಾರ್ನ ಪಾಪ ಮೆಸೇಜ್ ಬರ್ತದೆ ಸಾಂಡ ಬಂಡದು ಬೊಕ ಬಂಡೇರಿ ಓಡ ಪೋಪುನತ ಅಂಚ ಬೇಗ ಜೆತ್ತೇರ ಜೆಪ್ಪಾಡನ್ ಗುಡ್ ನೈಟ್ ಕಡೆ ಬಂತೇರ దాదాపు ఒక్కడే పోపారు ఓడి ఒక్కడే పోపిని ಒಕ್ಕಡೆತ್ತಾರೆ ಸತ್ಯನೇ ಪೋಯಿನಿ ಒಂಜೇ ಜನ ಒಪ್ಪುನೆಂಡ ಬಾನ್ಮಿ ಮಾತ್ರ ಲೈವ್ ಇಡು ಎಂತದ ಲೈವ್ ಇಡು ಯಾನ್ ಕನ್ನಡ ಬಾತ್ಯಾರ ನನ್ನ ಮೇಗ್ ದಿನ ಇರ್ಪಲ್ ಯಾನು 2 ಗಂಟೆ ಬೈದೆ ಬನ್ನಿ 9:39 8 ಗಂಟೆಗೆ ಬೈದೆ ಯಾನ್ ಕನ್ನಡ ಪಾತೆರ್ನುಂಡತ ಇಂಕ ಮಿಗ್ದಿ ನೆರ್ಪಿನಿ ಈ ಕನ್ನಡ ಮಿನಿ ಪಾತೆರ್ನ ಜಾಗ್ರತೆ ಅಂದು ಬಾಂಬೆ ದಕ್ಕಲು ಊರು ಬತ್ತಿನ ಕನ್ನಡ ಪಾತ್ ಮದಪೇರು ಅಂಚ ಹಿಂಗೆ ಕನ್ನಡ ಬರ್ಪುಜಿ ಬರ್ಪುನ್ ಪಾತಿರ್ವೆ ಅಲ್ಲಕ್ಕ ಬರ್ಪುಜಿ ಒಂತ ಐಟು ತುಳು ಪೂರ ಮಿಕ್ಸ್ ಆದ ಬರ್ಪುನ್ ಅಲ್ಲಿ ನೆರ್ಪಲ್ ಕನ್ನಡ ಪಾತೆರ್ನ ಜಾಗ್ರತೆ ಬೇಕು ಇನಿ ಲೈವ್ ಬರ್ಪೆ ಬಂತಲ್ಲ ಅಲ್ಲಿ ಬರ್ಪೆ ಸಪೋರ್ಟ್ ಮನ್ಪೆ ಅಂದು ಅಲ್ಲಿ ಇಚ್ಚಲ್ ಮಾಯ್ಕನೆ ಆಪಲ್ಲ ಮೂಜಿ ಮೂಜಿ ಆಜಿ ಮೂಜಿ ಜನ ಮೂಜಿ ಲೈಕ್ ಮಸ್ತ್ ಕಮ್ಮಿ ಬೊಕ ನೈಟ್ ಲೈವ್ ಮಂತಂಡ ಏರ್ ಬರ್ಪೇರು ಮಾತ చెప్పున పొత్తు నన్ను ఆటి అత వాళ్ళ కుల్లెక్కులు వరడు ఎన్న లైవ్కు ఇనిదించి ఆటి సైతినకులు బత బరుడు ఎన్న పప్ప బరుడు ఎన్న పప్పలు ఇజ్జీరు ಒಂಜಿ ವರ್ಷಾಂಡು 6 ಬರುವೇರು ನಾನು ಲೈವ್ಗೂ ಏರಂದು ಗೊತ್ತುಜ್ಜಿ ಒಂಜಿ ಜನ ಬರ್ಪೇರು ಪೋಪೇರು ಲೆಸ್ ಆಪೇರು ಒಂಜಿ ಆಪೇರು ಅಡ್ಡ ಆಪೇರು ಮೂಜಿ ಆಪೇರು
దాయ తెలుపుని బాన్ని పండినిక ಇನಿದಿಂಚಿ ಆಟಿಂದು ಬಂಡಿನಿಕ ಕುಡಮಾಯಾಯರು ಮೂಜಿತ್ತಿನ್ ಮುಂಜಾನೆ ಬತ್ತಿನ ಹೆಂಕಲ್ಲ ಪೋಯಿನಾಕಲ್ಲ ಹೇಮಾ ಸನಿಲ್ ಒನಸಾಂಡ್ ಹೇಮ ಸನಿಲ್ ಒನಸಾದೆ ಕುಲ್ದಿನಿ ನಿಕ್ಲೆ ಮಾತ ಕಾತಿರ್ ಮೇಡ್ತಲೆ ಬಾನ್ ದಾದೆ ಕುಲೆ ಹೇಮ ಸನಿಲ್ ಚಾನಲ್ ಉಂಡೆ ರೇಗ ಯೂಟ್ಯೂಬ್ ಚಾನಲ್ ಉಂಡಾ ಇರ್ದ ಮನಸಾಂಡೆ ಕಜಿಪು ಸಬ್ಸಿಗೆ ಸೊಪ್ಪು ಕದ್ದಿತ್ತೆ ದಾಲ್ ಬೊಕ್ಕ ಒಂಜಿ ಬಟಾಟೆ ಬೊಕ್ಕ ತೊಗರಿಬೇಳೆ ಪಾರ್ದು ಸಾರು ಮಂತೆ ಬೊಕ್ಕ ಅಂದು ಮೆಂತೆ ಸೊಪ್ಪು ಉಪ್ಪು ಕರಿ ಚಾನಲ್ ಇಜ್ಜೆ ಯಾನಿರಿಗೆ ಚಾನಲ್ ಉಂಡು ಬಂಡದು ಯಾನು ಸಬ್ಸ್ಕ್ರೈಬ್ ಮಂತೆ ಅಂದ ಸಪೋರ್ಟ್ ಐಡಿ ಆಂಡೆ ಅಂದಾದ ಗೊತ್ತು ಯಾರನ್ನ ಫಸ್ಟ್ ಚಾನಲ್ ಇತ್ತು ಆಜು ಜನ ಸಬ್ಸ್ಕ್ರೈಬ್ ಆತೀರ ಐಕೆ ಯಾನಾರ ಹಿಂಗೆ ಕಡೆ ಸಪೋರ್ಟ್ ಮೆಸೇಜ್ ಬರ್ದಿತ್ತೀರಿ ಫಸ್ಟ್ ಮಧ್ಯಾಹ್ನ ಯಾನಾರಿಗೂ ಪಿರ ಮಂತೆ ಥ್ಯಾಂಕ್ಸ್ ಅವೇ ಯಾನ್ ಮಂತೆ ಆಂಡ್ ಉಪ್ಪಾಡಿ ಇರು ಚಾನಲ್ ಅಡಿಗೆ ಸ್ಟಾರ್ಟ್ ಮಂತ್ಲೆ ಲೇ ಬಾನ್ವಿ ಸನಿಲ್ ಹಾಯ್ ಬನ್ನೊಂದುಲ್ಲೇರ್ ಕೈ ದೆರ್ತು ಮುಗಿಯೊಂದುಲ್ಲೇರ್ ರಡ್ಡು ಕೈ ಇಲ್ಲ ನಮಸ್ಕಾರ ಬಂಡದು ನಿಗ್ಲೆ ಬೆಂಡೆ ಕಜ್ಜಿಪ್ಪಿಗೆ ಅರೆ ಎಂಕ್ಲೆಗ್ ಸಬ್ಸಿಗೆ ಸೊಪ್ಪು ದಾಲ್ ಬಟಾಟೆ ಬೊಕ್ಕ ಮೆಂತೆ ಸೊಪ್ಪು ಬಟಾಟೆ ಬಾರ್ದು ಆಜಾಯಿನ್ ಬೇಗ ಉಂಡೆ ತರಕಾರಿ ಆತ ಶೋಕಾಪ್ ಬಾಕಿ ದೊಡ್ಡ ಅಪ್ಜಿ ಹೇಮಸನಿಲಿ ಹೊಲ್ತಾರ್ರಿ ಯಾವ ಊರು ಎಲ್ಲಿಂದ ಬಂದದ್ದು ಏಳ ಅರವಿಂದ್ ಬೋಳರ್ನ ಡೈಲಾಗ್ ಏಳ ಆಯಂಕ ಕುಲೆ ಬನ್ನಾಗ ಬಾನಿ ನೆನ್ಪಾಂಡು ನೀನು ಕುಲೆವಾ ನಾನು ಕೂಡ ಕುಲೆವಾ ಅರವಿಂದ್ ಬೋಳರ್ನ ಡೈಲಾಗ್ ತೂತಾರ ಥ್ಯಾಂಕ್ ಯು ಹೇಮಸ ಲೈಕ್ ಕೊರಿಯರಿಗೆ ಥ್ಯಾಂಕ್ ಯು ಹೇಮಸ ದಾದು ಗೊತ್ತುಂಡೆ ಅವಳು ಬಾನ್ವಿಲ್ಲರತೆ ಬಾನ್ವಿ ಅಲ್ಲೇ ಅಲ್ಪ ಬಾನ್ವಿ ಹತ್ತುತ್ತಾರೆ ಅನ್ನಪೂರ್ಣತ ಬಾನ್ವಿ ಮಲ್ಪದಾರ ಮಲ್ಪೆಡು ಮೀನುಂಡೆ ಹೇಮಾ ಮೀನುಂಡೆ ಅಲ್ಪ ಬಾನ್ವಿ ಇಲ್ಲರತೆ ಆ ಬಾನ್ವಿಗ್ಲ ಸಪೋರ್ಟ್ ಮನ್ಪ್ಲೇವೆ ಆರೆಗ್ ಲೈವ್ ಹೋಪೇರು ಅರೆ ಚಾನಲ್ ಉಂಡು ಅನುಬಂಗೇರ ಅನ್ನಪೂರ್ಣ ಎನ್ನ ಸುರತ್ಕಲ್ ಯಾನು ಸುರತ್ಕಲ್ ದಾಲ್ ಕುಡ್ಲ ಯಾನು ಸುರತ್ಕಲ್ ಕುಡ್ಲ ಡಿಸ್ಟಿಕ್ ಬೂರ್ದುಂಡು ಬೊಕ್ಕ ಆರು ಮುಲ್ತಾರ್ ಎಂಜನ ಕುತ್ತಾರ್ ಕೊರಗಜ್ಜನ ಅಲ್ಪ ಎಮಸಿಸ್ ನಾನು ಕುತ್ಕೊಂಡಲ್ಲಿ ಎಲ್ಲಿ ಚಾರ್ಜ್ ಹಾಕೋದು ನೋಡಿ ಮತ್ತೆ ಎಂತ ಮಾಡೋದು ಅಲ್ಲಿ ತನಕ ಹೋಗ್ಲಿಕ್ಕೆ ಹಾಕೋದು ಚಾರ್ಜ್ ಅದಕ್ಕೆ ಪವರ್ ಬ್ಯಾಂಕಲ್ಲಿ ಹಾಕಿ ಚಾರ್ಜ್ ಇಡೋದು ಅಲ್ಲಿ ಚಾರ್ಜ್ ಮುಗಿತಾ ಬಂತು. ಸನಿಲ್ ಪೂಜಾರಿ ಎಂಗಲ್ಲ ಪೂಜಾರ್ಲೆ ಯಾಲ್ನ ಪೂಜಾರಿ ಬಾನ್ವಿ ಬಂಗೇರಗೆ ಸನಿಲ್ಲ ಪೂಜಾರಿ
ಊರ ಪೂಜಾ ಗ್ಯಾಂಗ್. ಆರ್ಲ ಪೂಜಾರಿ ಯಾಲ್ನ ಪೂಜಾರಿ ಇರ್ ಬಂಗೇರತ ಬಾನ್ವಿ ಬಂಗೇರತ ಓಡೆ ಪೂಜಾರಿ ಬಿಲ್ಲವ ಐಕೆ ಚಾನಲ್ ಪಾರ್ದಿನ್ ತೋಜ್ಜ ಕುಡ್ಲ ಬಿರ್ವಾಸ್ ತುಳು ಬ್ಲಾಗ್ ಬಂಗೇರ ಬರಿಯದ ಬಿಲ್ವ ಆಂಡ್ 2 ಜನ ಒಂಜೆ ಇರತ್ತ ಬಂಗೇರ ನಾಕುಲು ಯಾನ್ ಮಾತ್ರ ಇತ್ತೆ ಪೂಜಾರಿ ಬಿಲ್ಲವ ಜಾಸ್ತಿ ಬೇತಾಯಿನ ಎಂಕಲ ಬರಿ ತೋಡ್ದ ಬರಿ ಆತ ಬೊಕ್ಕಲ ಹಾರ್ಟ್ ಕೊರಿಯರಾರೆ ತೂಲೆ ಏಮಗೆ ಏವ ಪಂಡಿ ಕುಡ್ಲೆ ಏತು ಫಸ್ಟ್ 4 ಹಾರ್ಟ್ ಭಯಂಕರ ಮಾರ ಎಂಗ್ಲೆ ಬರಿ ಇಜ್ಜಿ ಎಂಕ ತೋಡ್ದ ಬರಿ ಅರೆಗಲಡು ಅರೆಗಲಡು ತೋಡ್ದ ಬರಿ ಮರಿಯಲಡು ಮಾಡ್ದ ಬರಿ ಸರ್ನೇಮ್ ಬಂಗೇರ ಪೂಜಾರಿ ಅಕ್ಕ ಎನ್ನ ಬಂಗೇರ ಆ ಸುರುಟ್ ಕೇನಲ್ಲೇ ಏಮ ಸರಿಲ್ ಬಂಡರತೆ ಯಾಕಡ್ ಏರು ಅನುರಾಧ ಪೂಜಾರ್ಲ ಬತ್ತೀನಿ ಅನುರಾಧ ಬಣ್ಣ ಅಮ್ಮನ ಐಡಿ ಬತ್ತೊಂದು ಆರು ನಿಕೇಶಿಗೆ ಪುದಾರ್ ಏಮ ಇರ್ನ ಪುದರ್ದೆ ಏರ್ನ ತುದೆ ಬರಿ ಹತ್ತು ಸುರತ್ ಕಲ್ದು ರೋಡ್ ಬರಿ ಮೇರು ಬಾನ್ವಿ ತುದೆ ಬರಿತಾರ ಅಂದು ಅರ್ನ ಚಾನಲ್ ತೂಲೆ ಆರು ಯಾಪಲ್ಲ ಕಡಲ್ದ ಬರೀ ಟಿಪ್ ಬಾನ್ವಿ ಅದೇ ಬಾನ್ವಿ ಅವು ಕಂಡೆ ನನ್ನ ಸರ್ನೇಮ್ ಸನಿಲ್ ರುದ್ರೇಶ್ ಅವರೇ ಹಾಯ್ ಊಟ ಆಯ್ತು ರುದ್ರೇಶ್ ಅವರೇ ಚಾನಲ್ ಉಂಟಲ್ಲ ನಿಮ್ದು ಬನ್ನಿ ರುದ್ರೇಶ್ ಬರ್ತೀರಿ ರುದ್ರೇಶ್ ಅವರೇ ಚಾನಲ್ ಉಂಟಾ ನಂದು ಊಟ ಆಯ್ತು ಊಟ ಆಗಿ ಸುಮ್ಮನೆ ಕುತ್ಕೊಂಡು ಇಲ್ಲಿ ಪಟ್ಟಂಗ ಹೊಡಿತಾ ಇದ್ದೇನೆ ಬಾನ್ವಿ ಪಾಪ ಜೋಕ್ಲೆ ಒನಸ್ಕೊರ್ದು ಓವು ಸಪೋರ್ಟ್ ಐಡಿ ಬಾನ್ವಿ ರುದ್ರೇಶ್ ಚಾನಲ್ ಇಜ್ಜ ಕೋಡದನ ಏರಿಗೆ ಚಾನಲ್ ಇಜ್ಜಿ ರುದ್ರೇಶ್ ಪಂಡೇರ್ ನೋ ಪಂಡದ್ ಚಾನಲ್ ಇಜ್ಜಿಗೆ ಸಪೋರ್ಟ್ ಐಡಿ ಪಂಡೇರ್ ನೋ ಪಂದ್ ಪಾಡೀರು ಸಪೋರ್ಟ್ ಐಡಿಗೆ ಫ್ರಮ್ ಬ್ಯಾಂಗ್ಳೂರು ನಾವು ಫ್ರಮ್ ಮ್ಯಾಂಗ್ಳೂರು ನೀವು ಫ್ರಮ್ ಬ್ಯಾಂಗ್ಳೂರಾ ರುದ್ರೇಶ್ ಅವರೇ ಲೈಕ್ ಮಾಡಿ ಆಯ್ತಾ ನಾನಿಲ್ಲಿ ಲೈಕ್ ನಟ್ಟುದು ಎಲ್ಲರ ಹತ್ರ ಸಹ ಏಮಕ್ಕ ಪೋಯರ ಅಂದು ದೇ ಏಮಕ್ಕನ ಪುದರ್ದದೆ ಹೇಮ ಸನಿಲ್ ಅರ್ನ ನಿಜ ಪುದರ್ದದೆ
ಏರಾ ಒಂಜಿ ಹಾಟ್ ಕೊರಿಯರ್ ಬಾನು ಕಡೆ ಇರು ಬೇಗ ನಂಬರ್ ಕೊಡ್ದು ಡಿಲ್ಟ್ ಮಂತಿನೇ ಟಾಂಡ್ ಹೇಮಾ ನಾಲಿನಿ ರುದ್ರೇಶ್ವರ ಮಲಗುದಾ ಆಯ್ತಾಯ್ತು ಗುಡ್ ನೈಟ್ ಗುಡ್ ನೈಟ್ ನಾಳೆ 11 ಗಂಟೆಗೆ ಮಾಡ್ತೇನೆ ಆಯ್ತಲ್ಲ ಇವು ಬನ್ನಿ ನಳಿನಿ ಬಾಕಿಲು ದೆಪ್ಪು ನಳಿನಿ ನಳಿನಿ ಜೈದ ಅವು ನಾಟಕದ ಡೈಲಾಗ್ ಮಾರ್ರೆ ದಾದೆ ರಾರೆನಾ ರಾರೆ ಫುಡೇರು ತಾರ್ತಾಯ್ಜಿ ಎಂಕ ತಾಯ್ಜಿ ಎಜ್ಜಿ ಜೈದಿಜಿ ಜೈದು ಜರ ಪುಂಜ ಬಲ್ತೀನಿ ಮಾರ್ರೆ ಬಾನ್ವಿ ಜೀಕೆ ಬಟ್ ತುಳು ಲಾಗ್ ಬರ್ತೀರಾ ಅಕ್ಕ ಬನ್ನಿ ಬನ್ನಿ ವೆಲ್ಕಮ್ ನಿಮಗೆಲ್ಲ ಸ್ವಾಗತ ಸ್ವಾಗತ ಸುಸ್ವಾಗತ ಈಗ ಬ್ಲೂ ಬಂತಲ್ಲ ಜಿ ಕೆ ಭಟ್ ಅವರೇ ತುಳು ಕನ್ನಡ ಮಾತೇರು ನರಡ ನೀ ಮೇರೆ ತುಳು ತಾರಿ ಬಟ್ಲ ತುಳುತಾರ ಕುಡ್ಲಾನೆ ಜಿ ಕೆ ಭಟ್ ಇರು ಜೆ ಕೆ ಭಟ್ ತುಳುತಾರ್ ಕುಡ್ಲದಾರ ಅಂದು ಜೆ ಕೆ ಕೊರ್ಲೆ ಲೈಕ್ ಕೊರ್ಲೆ ಯಾಂತುಲೆ ಎನ್ಮ ಗಂಟೆ ಬತ್ತು ಉಂತದೆ ಏರ ಆಂಡಲ ಸಾತಿರ್ ಬೊಬ್ಬಿನಕು ತಿಕ್ಕುವೆರ ಅಂದ್ ಎಲ್ಲ ತಿಕ್ಕಿಜೇರಿ ಅನ್ ಅಡೇಗಿ ಕುಲ್ಲೆ ಬೊಕ ಬಾನ್ವಿ ಬಲ್ತು ನಾನು ಅದು ಬಾಲೆ ಉಪ್ಪು ಕೊರೊಂದು ಇತ್ತೆರಿಗೆ ಬಾನ್ವಿ ಅಂಚಾರು ಒನಸು ಮನ್ಪೇರು ಒನಸು ಕೊರ್ದು ಬಟ್ಟಲು ತೆಕ್ಕೆರೆ ಪೋಯಿರ ಅಂತ ಕಾಂಡೆ ತೆಗುದುಲಿತ್ತುನರೆ ಬಟ್ಟಲು ಬರ್ಸ ಬರ್ಪುಂಡತ್ತ ಪೊಕ್ಕಡೆ ಹೆಂಗದ ಮೆಸೇಜ್ ಜಾಸ್ತಿ ಬೇಗ ಬೇಗ ಬರೋಂದಿಜ್ಜಿ ಜೇಗ ಬಟ್ ಇರಿಗ್ಯಾನ್ ಸಬ್ಸ್ಕ್ರೈಬ್ ಮದೇವೆ ಅಪ್ಪಗ ಅರಿನಕ್ಕನ ಅರಿನೀನ ನೆಟ್ಟು ಬತ್ತಿತ್ತರತೆ ಲೈಕ್ ಮಂದಾನ ಇನ್ನೊಂಡೆಂಡ ಸಬ್ಸ್ಕ್ರೈಬರ್ ತುಳ್ಳಾರು ಪಾತೆರ್ಲಿ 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 ಹೇಮ ಪೋಯರೆ ಜಪ್ಪುನ ಮಾತಾ
ಚಾರ್ಜುಂಡು ಅತ್ತಿಗೆನ ಅವಳು ಎನ್ನ ಪುದರು ಒಲ್ಪಲ ಉಂಡ ಆಕಿನ್ ಡಯಲ್ ಮಾಡಲಾದ ನಂಬರನ್ನು ಪರಿಶೀಲಿಸಿ. ಅರ್ನ ಪೋಪುಜಿ போயிடா மாத்த போயிரு மாற சொன்ன பார்த்து போயிரு கொஞ்சம் தெட்டி தீத்தேரு ಅಂಚಂಡ ಯಾನ್ಲ ನನ್ನ ಲೈವ್ ಹೆಣ್ಣು ಮಂತೊಂದಿಲ್ಲ. ಗುಡ್ ನೈಟ್ ಆಲ್. ಇದು ಪೋಪರಾ ಅವು ತೋಜೊಂದು ಇಜ್ಜಿ ಬನ್ನಿಂಗ್ ನಂಗೆ ಮೆಸೇಜ್ ಬರ್ಪುಚ್ಚು ದಾದೆಂದು ಗೊತ್ತಾ ಒಂದಿಜ್ಜಿ ಜನಲ ಇಜ್ಜರಿ ಇರ್ಲ 0 ಉಂಡು ಆನ್ಲೈನ್ ತೋಜೊಂದಿಜ್ಜಿ ತಾನೇ
ఏం పోపునా? బాయ్. ரெண்டு ಗಂಟೆ ಆಡು 1.25 బాగానే పోయారా? ಗುಡ್ ನೈಟ್ ಪೂರಾಗಲಿಗ್ಲಾ ಹೇಮಸ ನಿಲ್ಬನಂದು ಆವಿ ಗುಡ್ ನೈಟ್ చెప్పునే ಇರ್ ಇಲ್ಲಾಡೆಪ್ಪನೆ ಬೇಲೆ ಬೊಬ್ಬನೆ ಹೇಮ ಇರು ಇಲ್ಲಾಡೆಪ್ಪನೆ ಬೇಲೆ ಬೊಬ್ಬನೆ ಪೂರೆಗೆಲ್ಲ ಬಾನಿ ಬರ್ತೀರು ಆರು ಪೋಪೇರಿಗೆ ಮೂರು ಜನ ಅಲ್ಲೇರಿ ಏರೊಂದು ಗೊತ್ತುಜಿ ಒಂಜಿ ಏಮ ಒಕ್ಕೊಂಜಿ ಬಾನು ಇಲ್ಲ ರೆಜ್ಜೆ ಗೊತ್ತುಜಿ ಒಕ್ಕೊಂಜಿ ಜೇಕೆ ಬಟ್ರ್ ಇತ್ತಾರೆ ಬಟ್ರಲ್ಲ ಬೇರು ಗುಡ್ ನೈಟ್ ಏಮಾವೆ ಚಿಪ್ಪಲೆ 10 ಗಂಟೆ ಅಂಡತೆ ಯಾಲ ನಾನು ಒಂತೆ ಒಂಜಿ ಅವಳು 50 ಸೆಕೆಂಡ್ ಹ್ಯಾಂಡ್ ಒಂತೆ ಬರ್ತು ಬಕ ಯಾಲ್ನ ಪೋಪಿ ಆನೆಲ್ಲ 15 ಗಂಟೆಗೆ ಒಂದು ಲೈವ್ ಮನ್ಪ ಕಾಂಡೆ ಮದ್ಮೇದ ಫಂಕ್ಷನ್ ಇತ್ತನ ಪೋಪಾರಾ ಅಂದೆ ಮಲ್ಪೆಡುಪ್ಪುನತೆ ಅವಳಿಂಚ ಮೀನ್ದ ಮತ್ತು ಬೇಲೆ ಒಪ್ಪುಜಿ ಅವಳು ಜಾಸ್ತಿ ಆಯ್ತು ಉಪ್ಪುನವಳು ಕ್ಯಾಟ್ರಿಂಗ್ ಒಪ್ಪುನೆ ಮದ್ಮೇದ ಫಂಕ್ಷನ್ ಪುರ ಹಿಂಗ ಮಸ್ತ್ ಲೈವ್ ಬರ್ಪೀರಿ ಜನ ಕೋಡ ಮಸ್ತ್ ಜನ ಎತ್ತೀರು ಪಾತಿರೊಂದು ಪುರ ಸುಮಾರು ಜನ ಎತ್ತೀರು ಪಾತಿರ್ದು ಬ್ಯೂಟಿಷಿಯನ್ ಇರು ಇರ್ ಬ್ಯೂಟಿ ಪಾರ್ಲರ್ದಲ್ಲ ಹೇಮ್ ಮರಿಲ್ಲದ ಇರು ಬಾನ್ಮಿ ಆರ್ಲ ಪಾರ್ಲರ್ ಡೇ ಆರ್ಲ ಬ್ಯೂಟಿಷಿಯನ್ ಆರು ಕುತ್ತರ್ ಕೊರಗ ಜನ ಕುತ್ತರ್
ಬಾನ್ವಿ ಎಕ್ಕಡಿದ್ದರೆ ಎರಡು ಅಕ್ಕ ಅಕ್ಕ ಅಂದ್ ಪಾತೇರಿ ಈ ಕಡೆ ಒಂಜಿ ಪಾತೇರಿ ಇರತ್ತೆ ಅಕ್ಕ ಎನ್ನಕ ಬಂಗ್ಯಾರ ಬಂಗ್ಯಾರ ಬಂಡೆ ಇರತ್ತೆ ಯಾರಲ್ಲ ಆರು ಬಾನ್ವಿ ಅರ್ನ ಬುಧರವಿ ಅನ್ನಪೂರ್ಣ ಅಂದು ಆರ್ಲ ಬ್ಯೂಟಿಷಿಯನ್ ಡ್ರಾಯಿಂಗ್ ಬುರಮನ್ ಬೇರಾರು ಮಸ್ತ್ ಟ್ಯಾಲೆಂಟ್ ಉಳ್ಳೇರಾರು ಬಾವಿ ತೆಂಗ್ಳೋಡು ಉಳ್ಳೇರದು ಅದನ್ನ ಇಲ್ಲೊಡೆಪ್ಪುನು ಜೋಕ್ಲು ಉಳ್ಳೇರು ಎಲ್ಯ ಬಾಲಂಡು ಎರಡೆಲ್ಲ ಪಾತಿರುವರೆ ಆ ಪುಂಜು ಕಾಂಡೆವರ 7 ಗಂಟೆಗೆ ಲೈವ್ ಬರ್ಪೇರು ಚಾಮದ ಬರ್ನಾಗ ಬೊಕರು ಮಧ್ಯಾಹ್ನ ಬರ್ಪೇರು ಅಲ್ತಕ ಕೂಡ ನೈಟ್ಗ್ಲ ಲೈವ್ ಮನ್ಪೇರ ಅಂತ 10 ಗಂಟೆ ಬೊಕ್ಕ ಮನ್ಪುಂಗ್ಯಾರ ಬಾನ್ವಿ ಈಗ ಟೀಮ್ ಉಂಡು ನೆಟ್ ಯೂಟ್ಯೂಬ್ ಲೈವ್ ಇದ ಒಂಜಿ ಅರಿನಿ ಬಂಡದುಂಡು ಬೊಂಬೆದ ಅದು ಇಲ್ಲಿ ಮೂಲೆ ಕುಂದಾಪುರ ಅಂಚಿ ಒಟ್ಟಿಗೆ ಹಿಂಗೆ ಯಾನ್ ಫಸ್ಟ್ ಆಗ ಲೈವ್ ಹೋದು ಮಾರ್ಲು ಕಟ್ಟೊಂದು ಪಾತಿರೊಂದಿತ್ತೆ ಇನ್ನ ಜೋಕುಲು ಆನುಲು ಡುಬೈಡುಲ್ಲೇರೆ ಚಾನ್ಸ್ ಮಾರಿ ಜಿ.ಕೆ. ಭಟ್ರೆ ಯಾನುಂಡೆ ಅಲ್ಲೇ ಹೇಮ ಅರುಣತೆ ಭಟ್ರವೆ ಜಿ.ಕೆ. ಭಟ್ ತುಳು ವ್ಲಾಗ್ಸ್ ಒಂದೆ ಸಾಂಡ್ ಒಂದು ಸಬ್ಸಿಗೆ ಸೊಪ್ಪು ದಾಲ್ ಪಾಡ್ದು ಸಾರು ಮಂತೆ ಬೊಕ್ಕ ಮೆಂತೆ ಸೊಪ್ಪು ಡಬ್ಬಾರ್ದು ಅದೇ ಅವಿ ಇರಿಗಾಂಡಿ ಇನ್ನದದೆ ಸ್ಪೆಷಲ್ ಹೇಮಾಜಿ ಹಾಯ್ ಏಮಕ್ಕ ಅಲೆ ಹಾಯ್ ಪನ್ನಂದುಲ್ಲೇರು ಭಟ್ರತೆ ಜೆ.ಕೆ. ಭಟ್ ಯಾ ಪುದರ್ ಪಂಡದೆ ಪರಂದಿಲ್ಲ ಜೆ.ಕೆ. ಭಟ್ ತುಳು ಬ್ಲಾಗ್ಸ್ ಹೇಮಾಜಿ ಹಾಯ್ ಇರ್ನ ಜೋಕುಲು ಆನುಲು ಪೂರ ನೆಟ್ ಫಾರಿನ್ ಲೇರು ಹೇಮಾಜಿ ಹಾಯ್ ಇನಿ ಒಂಜಿ ಎಲ್ಲಿಯ ಕಿಟಿ ಪಾರ್ಟಿ ಇತ್ತು ನಂದೆ ಅಲ್ಲೇ ಹೇಮ ಇಲ್ಲಿ ಕಿಟಿ ಪಾರ್ಟಿ ಇತ್ತು ನಿಗೆ ಬೋತಲಿ ನಂಕ್ಲ ಎಗ್ಗು ತರಕಾರಿ ಜಾಸ್ತಿ ತಿನ್ಪುಜ ಎಂಕ್ಲಿಗೆ ಮಲ ಮಲ್ಲ ಪೀಸ್ ಬೋರ್ಡು ಅಗ್ಗೆರೆ ಅಂಜಾರ ಮಾತ್ರ ಬರ್ಪಿನ ಕೋರಿ ಬೋರ್ಡು ಮೀನು ಬೋರ್ಡು ಚಪ್ಪೂರ ಬೋರ್ಡು ಅಂಚ ಮಾತ್ರ ಅಲ್ಲ ಜೆ.ಕೆ. ಭಟ್ ಹಾಯ್ ಪನ್ನೊಂದುಲ್ಲೇರು ಎನ್ನ ಬರ್ತ್ಡೇದ ಪಾರ್ಟಿ ನಿರ್ನ ಬರ್ತ್ಡೇನಾ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಇರ್ನ ಬರ್ತ್ಡೇ ಆಯ್ಬೇಕ ಎಂಗಳ ಬರ್ತ್ಡೇ ಅಂದ ಪನ್ನ ಅಲ್ಲೇ ಹೇಮ ನಮ್ಮ ಪೋಯ ಬರ್ತ್ಡೇಗೆ ಎಂಗ್ಲೆಲ್ಲ ಎತ್ತಿಜೀರಾರು ಕೋಡೆ ಬರ್ತ್ಡೇ ಇನಿ ಎಲ್ಲಿಯ ಪಾರ್ಟಿ ಆವಲಿ ಕೋಡೆ ಬೈದರ್ ಮಾರ ಎನ್ನ ಬರ್ತ್ಡೇ ಅಂದ್ ಬಂತನ ಎಂಕುಲ ಬೈದ ಕೋಡೆ ಪಂತೇರಿ ಎಂಕ ಬೈದಿನ ಎಜ್ಜಿ ಮೆಸೇಜ್ ಓಲ್ ಪಂತೀನಿ ಖಾಲಿ ಹಾಯ್ ಬಂಡು ಬತ್ತಾರು ಬ್ಲೂ ಕೊರ್ಲೆ ಬಂಡು ಬ್ಲೂ ಕೊರ್ಲೆ ಗೊತ್ತಿಜ್ಜೆ ಎಂಕ ಕೋಡೆ ಬ್ಲೂ ಇನಿ ಬ್ಲೂ ಕೊರಿಯೆ ಗುರುವಾರ ಶುಕ್ರವಾರ ಆಡ್ತೀನಿ ಪೂಜೇರಿ ಏರೇಮ ಎಂಕ್ ಸೋಮವಾರ ಐತಾರ ಮುಟ್ಟಲ್ಲ ಇಂಕ್ ನಾನ್ ವೆಜ್ ಆಪು ಯಾನ್ ತರಕಾರಿ ತಿನ್ಪುಜಿ ಇತ್ತಿನ ಮನ್ಪೆ ಇತ್ತಿನ ತಿನ್ಪೆ ಇಜ್ಜಿನ ಯಾನು ಪಿರ ಎಂಕ್ ಕೋರಿ ಇತ್ತಿನ ಯಾನು ಶುಕ್ರವಾರ ಲೆಜ್ಜಿ ಮಂಗಳವಾರ ಲೆಜ್ಜಿ ಎಂಕ್ ಎಂಗಾರು ಬರ್ತಡೇ ಅಂತ ಪಂತೆಗೆ ಕೇಂದಿಜಿ ಅರೆಲ್ಲೆಪ್ಪುಜಿ ಆರು ತರಕಾರಿಗೆ
ಯಾನಾಂಡ ಪ್ಯೂರ್ ನಾನ್ ವೆಜ್. ಎಂಕ್ ತಿನ್ನದ ಕೊಕ್ಕ ಬೋಡು ಮಿಮ್ಮಿ ಬೋಡು ಪೂರ ಬೋಡು ಇಂಕ್ಲು ಮೀನ್ದ ಪಾಟಿ. ಕೋಡೆ ಆತುಂಡು. ಕೋಡೆ ಆತನ ತಿಂತುವೆರಾರು ಕೋಡೆ ಬುಧವಾರ ಆತ ಅಂಚ ಇನ್ನಿಲೆಲ್ಲ ತಿನ್ಪುಜೇರು. ಆರು ತಿಂದ ಜನ ಮಲ್ಲ ಎತ್ತಿಜಿ ಆನ್ ತಿಂತು ಎತ್ತುನದೆ ಆರು ಬಟ್ಟವೆ ಜೀಕೆ ಬಟ್ಟ ಆರು ಓಲು ಆರು ತರಕಾರಿ ಅಂದು ಯಾನಣ್ಣ ತಿನ್ಪೆ ನಾನು ಏಪಲ್ಲ ಎಪ್ಪಲೆ ಆವ ಪೋದು ಬಲೆ ಆವ ಕೈಯ ಬರ್ಪೆ ಆವ ಪೋದು ಬಲೆ ಎಡ್ಡ ಬಾತೀರ. పెద్దెండ ఆతుండ తింతోలి ఆరు ఓలు తినిపిని ಆರು ತಿಂಪು ಜೇರು ಎಂಕ್ಲೆ ಬೋಡದ ಸ್ಪೆಷಲ್ ಮನ್ಪೋಡು ಓಲಾಂಡಲ ಅರ್ನ ಕಿಟ್ಟಿ ಪಾಟ ದೊಟ್ಟಿಗೆ ಎಂಕಲ್ಲೊಂಜಿ ಇಲ್ಲಿಯ ಪಾಟಿ ಕೋರಿದ ನನ್ನ ಸೋಮವಾರದ್ದು ಬುಧರ ಮುಟ್ಟ ಈರು ತಿನ್ಪುನತೆ ಹೇಮ ಯಾನು ಪೂರ ದಿನ ತಿನ್ಪ ನೆನಪುದೆಲ್ಲ ಭಟ್ರೆ ಜೇಕೆ ಭಟ್ ಆರು ತಿನ್ಪುಜೇರು. ಸೋಮವಾರದ್ದು ಬುಧರ ಮುಟ್ಟ ಮಾತ್ರ ಗುರುವಾರ ಶುಕ್ರವಾರ ತಿನ್ಪುಜೇರು. ಶನಿವಾರ ಐತರ ತಿನ್ಪೇರು ಎಂಗುಲು ಪೂರ ತಿನ್ಪ ಎಂಕ ಕೋರಿ ಮೀನು ಮತ್ತೆ ಇಜ್ಜಿನ ಎಂಕ ಎನ್ನುಂಡು ಬಾನ್ ಇತ್ತೇರು ಮರ ಬಲ್ತೀರು ಓಡಿ ಪೋಂಡ ಪುಂಜು ಲೈವ್ ಪೋಂಡ ಅಂದು ಅವ ಪುಂಡತ ಅವ ಇಬ್ರು ಬರಾವು ಎತ್ತಿದ ಕೈ ಅವನು ಪುಂಜು ಇತ್ತಿರ್ ಮಾರ್ರೆ ಬಾನ್ವಿ ಬಲ್ ತಿನ್ನತ ಇರು ಸನ್ನಿಲ್ಲ ಇರು ಪೂಜಾರಿಯ ಬಂಡದು ಯಾ ಬಂಡ ಯಾನ್ ತೋಡ್ದ ಬಾರಿ ಅರೆಗಲಗು ಮಾಡ್ದ ಬರಿ ಅದೇ ಮರಿಯಲ್ಲಗು ತೋಡ್ದ ಬಾರಿ ಅರೆಗಲಗು ಮಾಡ್ದ ಬಾರಿ ಮರಿಯಲ್ಲಗು ತೋಡ್ದ ಬಾರಿ ಅಂಚ ಹಿಮ್ಮತ್ತದ ಬರಿಯ ಎನ್ನ ರೋಡ್ದ ಬರಿ ದಾಯ ಬಣ್ಣ ಎಂಕ್ಲೆ ಮುಲ್ಪ ತುದೆ ಇಜ್ಜದೆ ಎಂಕ್ಲೆ ತುದೆಕ್ ಕಡಲ ಬೋಡಾಂಡ ಎಂಕ್ಲೆ ಉಸುರತ್ಗ ಪಡ್ಡೆ ಅಂಚಿ ಬೋಡು ಪಡ್ಡೆದ ಅಂಚಿಗೆ ಎಂಕ್ಲೆಗ ಅಂಚ ಮುಲ್ ರೋಡು ಐಕ್ ಎಂಕಲ್ನ ರೋಡ್ದ ಬರಿ ಇತ್ತೆ ಕೆಲವು ರಾತ್ರಿಗೆ ಫುಲ್ಲು ಲೈವ್ ಉಪ್ಪುಂಡತೆ ಪೂರ ಲೈವ್ ಉಪ್ಪುಂಡು ಪೂರಗುಲ್ಲ ಎಂಕ್ಲ ಬಾಯಂಗ ಒಂದುಂಡು ಬಾಯಿ ಅಂಗಡಿ ಪೋಪೇರು ಬಾಯಿ ಅಂಗದ ಸಾಕಾರ ಲಕ್ಕುನೆ 10 ಗಂಟೆಗೆ ಎಂಕಿತ್ತಿನ ಅನುಗುರು ಎಂಕ್ಲೆ ತುದೆ ಬರಿ 10 ನಿಮಿಷದ ಕಡಲು
ನಿಕ್ಲಿಗೆ ಅಲ್ಪ ಕೈತಲೆ ಮಲ್ಪೆಡತೆ ಪುನು ಎಡ್ಡೆತ್ತಿ ಸೆಕೆಕ್ ಮಾತ ತಂಪು ಗಾಳಿ ಯಾನ್ ಮಲ್ಪೆ ಬೈದೆ ಬೀಸ್ತಡೆ ಬೈದೆ ಅವ್ಳು ಗಾಂಧೀಜಿ ನಿಕುಲು ಅವ್ಳು ಅಡುಗುಡು ಕುಲ್ಲದರತ ಬರ್ಸಾಗ ಪಾಪಾರೆ ಕೊಡೆಲೆ ಇಜ್ಜಿ ಮರ್ಯಾರ ಗೊಂಜಿ ಕೊಡೆ ಇಜ್ಜಿ ಅರೆಗಲೆ ಗೊಂಜಿ ಅಡ್ಡ ಇಜ್ಜಿ ದೊಂಬುಡು ಕರಂಚಿದ ಕಪ್ಪಾತೇರ ಪಾಪ ಮಾರ್ಯಾರ ಅಂದು ಕಡಲ್ ಮುಟ್ಟತೆ ಎಡ್ಡತೆ ನಿಕ್ಲಿ ಬೋರ ಜಂಚನ ಇಲ್ಲಿ ಕಡದ ಬಡ ತೂವಲಿ ಅವು ಈತು ಬರ್ತು ಬರ್ಸ ಬಂದಾಗ ಕಡಲ್ ಮಿತ್ತು ಬರ್ಪುಜೆ ನೀರು ನಿಕ್ಲಿಗೆ ಹಂಚಿ ಮಾತ್ರ ಬರ್ಪುಜೆ ಇಲ್ಲದಂಚಿ ಪುರ ಕೆಲವಿಲ್ಲದ ಇಟ್ಟು ಪುರ ಲಕ್ಕವಿರದು ಒಂದು ಜನರು ಹೋದರು, ಎರಡು ಜನರು ಬಂದರು, ಏರ್ ಬರ್ತೀನಿ ಐಡುಂತುಚಿ ಪರಶುರಾಮನ ದಯಟ್ ಎಂಗ ನೀರು ಬರ್ಪುಜಿ ಪರಶುರಾಮ್ ಆ ಕಡಲು ಗಾರ ಕೊಡಲು ದಕ್ಕದಿನ ಹಂಚಿಗೆ ಅದೆ ನಿಗ್ಲಿ ಸಿಗದಂಡೆ ಅವು ಹೊರಬೈದನು ಅಂತೆ ಹಿಂಗ ಡೌಟ್ ಕೊಡಲಿ ತಿಕ್ಕದನ ಪರಶುರಾಮನ ಕಡ ತಿಕ್ಕದಿನೇ ಕೊಡಲು ತಿಕ್ಕದಿನ ಪರಶುರಾಮನ కొడలు దిగితే జా నీరు దడికిపోతున్న జన 6 పోయి తించెంచమంత పోయి తక్కినదే ఓల కడ నడువుటు పోడు எங்கள் பீச்சு மாற்ற போகணும் மஸ்த் ಇಷ್ಟೇ ಏನ ಯೂಟ್ಯೂಬ್ ಉಂಡುತ್ತಿಲ್ಲ ಬೀಚ್ ನಡು ಪೋಪುನ ಲಾಗೆ ಬರ್ಪುನ ಮಾತ ನೀರು ಪಂಡ ಮಸ್ತ್ ಇಷ್ಟ ಅವಳ ಕಡಲ ಬರಿತ ಗಾಳಿ ಮಸ್ತ್ ಇಷ್ಟ ಮಲ್ಪೇಟೆ ಟೆಂಪಲ್ ಉಪ್ಪುನು ಒಂಜಿ ಅಯ್ಯಪ್ಪನತೆ ಆ ಅಯ್ಯಪ್ಪನ ಟೆಂಪಲ್ ಉಂಡತೆ ಅವತೆ ಟೆಂಪಲ್ ಬೇತೆ ಟೆಂಪಲ್ ಅವು ಅಯ್ಯಪ್ಪನ ಟೆಂಪಲ್ ಬೈದೆ ಅನಿ ಮನಸ್ಸಿತ್ತು ನಪಗ ಬಕ್ಕೊಂಜಿ ಟೆಂಪಲ್ ಒಲ್ಗು ಟೆಂಪಲ್ ಹತ್ತು ಏನು ಇಡೇ ಬೈದೆ ಶಿವಕ್ಕಗೆ ಬೈದೆ ಅಲ್ಪ ಪೂರ ಕಟ್ಟದೆ ಮೆಗ್ದಿನಕಲೊಟ್ಟು ಬೈದಿನಿ ಅವು ಮೀನು ಮಾರಿನಗಳು ಮತ್ತೆ ಬಟ್ಟೆ ಬತ್ತಂದು ಅಂತದರೆ ಅತೆ ಅವಳು ತೂತೆ ಬೊಕ ಬೀಚ್ ಬೈದೆ ಬೊಕ ಶಿವಕ್ಕೆ ಬತ್ತದು ಗೋಬಿ ಮಂಚೂರಿ ಕಬಾಬು ಪಾನಿಪುರಿ ಬೊಕ
ಚರ್ಮುರಿ ಪೂರ ಹೆಂಗೆ ಮಸ್ತ್ ಇಷ್ಟ ಚರ್ಮುರಿ ಬೀಚ್ ಕೈತಲಿ ಇತ್ತಂಡ ಎಂಕುಲು ಕಮ್ಮಿ ಪೋಪುನೆ ಅಂದ ನಿಕ್ಲೆ ತೂತು ಸಾಕಾತನ ಎಂಕವು ಎಂಕ್ಲೆಗ್ ಅಪರೂಪ ತೋಪಿನತೆ ಅಂಚ ಮಸ್ತ್ ಇಷ್ಟ ಎಂಕ್ ನಿಕ್ಲೆಗ್ ಮಾತ್ರ ಕಡಲ ಬಡ್ಲಿರತ್ತೆ ಯಾಮಿನಿ ಇದ್ದುದು ನವಲೆ ಕುಲ್ದು ಅನ್ನೋದು ಅದನ್ನ ಕಡಲ್ದ ಬರಿಟೆ ಆತ ಇಷ್ಟ ಎಂಕ್ ದಿನೋಲೆನ ವೀಡಿಯೋ ಒಯ್ದು ಆ ಬೋಟುಡು ಮೀನು ಪತ್ತ ಬರ್ಪುನಕಲ್ಲ ಪಕ್ಕ ಬೋಟುಡು ತಿನ್ನಕಲ್ಲ ಪೂರ ಮೀನು ಬೈದು ಯಾರು ಪೂರ ದಿನೋಲದ ಎತ್ತೆತ್ತು ಬಾರ್ದೆ ಐಕೆ ಬನ್ನಿ ಚೆನ್ನಲ್ ಮನ್ಪುಲೆ ಹಿರೇ ಮುಟ್ಟಾತೆ ಈರ್ ಚೆನ್ನಲ್ ಮನ್ಪುಲೆ ಎಂಕುಲ್ ಸಪೋರ್ಟ್ ಮನ್ಪೆ ഞാനിത് സപ്പോർട്ട് മൻപെ ಇರಿಗೆ ಯಾನು ಒಂದು ಕೊಡ್ತೆ ಯಾನು ಸಬ್ಸ್ಕ್ರೈಬ್ ಮಂದೆ ಆಜಿ ಐನಿತ್ತೀರಿ ಯಾನು ಇರ್ನ ಉಂಡದ ಅದನ್ನ ಪಂಡದ ಎಂಕ್ ಮಂತಿತ್ತು ಸಪೋರ್ಟ್ ಒಂದು ಮಂತಿತ್ತಾರತೆ ಸಬ್ಸ್ಕ್ರೈಬರ್ ಅಮಾಸೆ ಮೀಯರೆ ಪೋಪೆರ್ ಅಂದು ಎಂಗ್ಳು ಮೂಲು ಪೋಪುಜೆ ಮೂಲು ಮುಟ್ಟೆಜ್ಜಿ ಎಂಗ್ಲೆ ದೂರ ಪೋಡು ದೂರ ಬಂಡ ಮುಲ್ತು ಬಸ್ಸಿಗೆ ಎಂಕ್ಲೆಗ್ 18 ರೂಪಾಯಿ ಸುರತ್ಕಲ್ ಬಾಯ್ರೆ ಸುರತ್ಕಲ್ ಹೋದು ಅಲ್ತರ ಬಕ್ಕ ರಿಕ್ಷಾರ್ ಪೋಡು ಯಾನೇನೇ ಊಟ ಮೀತಿಜ ಅಮಾಸೆ ನಿಗ್ಲೆ ಮಸ್ತ್ ಕೈತಲ್ಲ ನಿಗ್ಲೆ ಮಸ್ತ್ ಕೈತಲ್ಲ ಉಂಡೆ ಬೀಚ್ ಅಮಾಸೆ ಅಮಾಸೆ ಮೀ ಬರುತ್ತೆ ಅಲ್ಪ ಒಂದು ದೀಪ ಇರುತ್ತೆ ಅಲ್ಪ ಬಲರಾಮ ಟೆಂಪಲ್ ಉಂಡು ಅಂದು ಅವಳೊಂದು ಟೆಂಪಲ್ ದಲ್ಪ ದಾದೆ ಗೊತ್ತುಂಡೆ ಜಾತ್ರೆ ಎಲ್ಲ ಕತೆ ದೀಪಿನಿ ಇಂಚ ಜಾತ್ರೆಗೆ ನಮ್ಮ ಲೈಂಡ್ ಸಂತೆ ಮಾತ ದೀಪೇರು ಅಮಾವಾಸ್ಯೆ ದಪ್ಪಗ ಅವು ದೀಪೇರು ನಿಗ್ಲೆ 10 ನಿಮಿಷನೇ ಅಂಚ ಮಸ್ತ್ ಮುಟ್ಟ ನಡತಂದೆ ಪೋಲಿ ಎಂಕ್ಲೆ ಬಸ್ ಹೋದ ರಿಕ್ಷಾಡ್ ಪೋಡು ಬಲರಾಮ್ ಟೆಂಪಲ್ ತಗ ಇತ್ತಲೆ ಹತ್ತು ನಿಮಿಷ ಸಾಧ್ಯ ಅದೇ ಜಾತ್ರೆ ಉಂಡು ಐಟೆ ಅಂತ ತೂತೆ ಏನು ಹೊರ ಬೈದೆ ಮೀತಿಜ್ಜಿ ಮಾತ್ರ ಜಾತ್ರೆ ಬೈದೆ ಹಿಂಗೆ ಅಲ್ಪ ತಿಂಡ್ರೆಗಿಂದೇ ಬರ್ತೀನಿ ಅವು ಜಾತ್ರೆದ ಅಲ್ಪ ದೀಪ ಇರತ್ತೆ ಈ ಕೂಡುಬಲೆ ದಾದ ನಾನು ಜಿಪ್ಪುಂಡು ನನಗೆ ಚಾರ್ಜರ್ ಉಲೇ ಬಂದಿದ್ದುಲೆಗೆ ಕಲ್ಮಾಡಿ ಬ್ರಿಡ್ಜ್ದ ಕೈತಲ್ಲು ಕಲ್ಮಾಡಿ ಕೊರಗಜ್ಜನ ಉಂಡತೆ ಅವಲೇ ಕಲ್ಮಾಡಿ ಕೊರಗಜ್ಜನ ಸಾನಗ್ಲ ಪೋತೆ ಕಟ್ಪಾಡಿ ಕೊರಗಜ್ಜನ ಸಾನಗ್ಲ ಪೋತೆ ಪೇಟೆ ಬೆಟ್ಟುಗು ಬೊಕ್ಕ ಒಡಿಪೋತೆ ಬೊಕ್ಕ ಕುಡುಂಜುಂಡು ಅವ್ರು ಕೊರಗಜ್ಜನ ಟೆಂಪಲ್ ಕೊರಗಜ್ಜ ಪಂಡ ಮಸ್ತ್ ಇಷ್ಟ ರೆಡ್ ಅಲ್ಪನ ದುಂಬು ಏನು ಆಡೆ ಪೋತೆ ಏನು ಅಲ್ಪ ಏನು ಪೋತೆ ಹಂಚು ಮಾತ್ರ ಬೈದೆ ಬೊಕ್ಕ ಕೃಷ್ಣ ಮಠಕ್ಕೆ ಬಕ್ಕೊಂಜಿ ನಮ್ಮ ಉಲ್ಪ ಗೊತ್ತದೆ ಕಿನ್ನಿ ಮುಲ್ಕಿ ದ್ವಾರ ತುಲಾಯ್ಡು ಒಂಜಿ ದೇವಸ್ಥಾನ ಉಂಡು ಗೊತ್ತದೆ ದುರ್ಗಾ ಪರಮೇಶ್ವರಿ ನಮ್ಮ ಈ ದಾದೆ ಅಪ್ಪ ಗೊತ್ತಿಲ್ಲ ಮಾರನೆ ಮಿಗಿದಪ್ಪಗ ಅಲ್ಲಿ ಒನಸು ಮತ್ತ ಪುಣ್ಣತೆ 2 ಸರಿ ಬತ್ತ ಒನಸು ಮಂತ ಬರ್ತೇವೆ ಅಲ್ಲಿ ಅಂತ ಒಂಜಾನೊಂಜಿ ಬನ್ನು ಒಂಜಿ ಪಾಸ್ಪೋರ್ಟ್ ಮಂತ್ ದೀತಿನ ಆತ್ರೆ ಪೋತುಜಿ ಫಾರಿನ್ಗೆ ಬೊಕೊಂಜಿ ಬೇಲೆ ಹೋಗಿ ಒಂಜಾನೊಂಜಿ ಬನ್ನು ಅಂಬಲ್ಪಾಡಿ ಬೇದೆ ಅಂಬಲ್ಪಾಡಿ ಬುಕ್ಕ ಅವಳು ಹೆಂಗೆ ಊರ್ದ ಪುದಾರ ಗೊತ್ತಿಜ್ಜಿ ಮಸ್ತ್ ಊರುನತೆ ಉಲೈ ಬಕ್ಕೊಂಜಿ
കടക്കാറ്, അമ്പൽപ്പാടി, ഇറഗുലർ അട്ട് ചോക്കിലെ കടക്കാറ് ബുക്ക ബൈപ്പാസാ ಬೈಪಾಸ್ ಅದು ಉಂಡತೆ ಕರಾವಳಿ ಇಂಚಿನ ಅಂಚಿ ಮಾತ ಹಿಂಗೆ ಪುದರ್ ಗೊತ್ತಿச்சு ಸರಿ ಕಟ್ಟಿಡು ಕಡೆಕಾರು ಕಿದಿಯೂರು ಅಂದು ಕಡೆಕಾರು ಕಿದಿಯೂರು ಬೈದ ಇಂಕುಲು ಮಲ್ಪೆ ಬೀಚ್ ಮತ್ತು ಮೆಗ್ದಿ ಮತ್ತು ಒಟ್ಟಿಗೆ ಮಾತ ಬೈದ ಮೆಗ್ದಿ ಆನ್ ಕುಡಂಜಿ ಮೆಗ್ದಿ ಐಟುಂಡೆ വീഡിയോയിൽ ಸಿಗೋಕದ ಅಜ್ಜರ್ಗಾಡು ಗಾರ್ಡನ್ ಒಂದುಂಡತೆ ಪಾರ್ಕ್ ಅಡೆಗ್ಲ ಬೈದ ಎಡ್ಡೆ ಪ್ಲೇಸ್ ಎಡ್ಡೆ ಮಾತ್ರ ಅವಿ ಗುಡ್ ನೈಟ್ ಯಾಲ ದೆಪ್ಪುನು ಆಂಡು ಜನ ಇಜ್ಜಿರಲ್ಲ ಪೋಯೇರು ಯಾನೆಲ್ಲ 11 ಗಂಟೆಗೆ ಒಂಜಿ ಕಾಂಡೆ ಮನ್ಪೆ ಬಕ್ಕ ಎಲ್ಲ 7 ಗಂಟೆಗೆ ಲೈವ್ ಬರ್ಪೆ 8 ಗಂಟೆ ಬತ್ತಲೆ ಏರ್ಲ ಬರ್ಪುಜಿ ಮಾತ ಜೆಪ್ಪೆರೆ ಪೋಪಿನ ಟೈಮ್ ಒನಸಾದ ಡೀ ತೂಪ ఒక ಲೈವ್ಗೆ ಏರು ಬರ್ಪೇರು ಲೈಕ್ ಅವೆಲ್ಲ ಬತ್ತಿರ್ಗ ಆ ಬಾನಿ ಬರ್ಪೇರ ಅರೆ ಮೂಜಿ ಜೋಕುಲು ಬಾನಿ ಎಲ್ಲಿಲ್ಲ ಗುಡ್ ನೈಟ್ ಏಮ್ಮ ಏಮ್ಮ ಬರಂದಿಲ್ಲ ತೂ ಅಂದೆ ಬಾಯ್ ಬಾಯ್ ಎಲ್ಲೇ ಬತ್ತಿರ್ಗ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್ ಏರು ಬರ್ಪಿನಿ ಬರ್ಪೇರು ಪೋಪೇರಿ ಆಫ್ ಮನ್ಪುಗ ಬಣ್ಣಗ ಏರು ಮೆಸೇಜ್ ಪಾಡ್ಲಿ ಬತ್ತಿನಕುಲು ಲೈಕ್ ಮನ್ಪುಲೆ ಆನಮ್ಮ ಎಡ್ಡೆ ಬಾತೆರ ಇಲ್ಲಿ ಪಡ್ಲಕ್ಕ ಏನು ವೈಡ್ ಉಂಟು ತೂಪುನು
ಏರು ಬತ್ತು ಪಾತೆರ್ಲೆ ಈಜಿನ ಕಟ್ ಮನ್ಪೆ ಓಕೆ ಎಲ್ಲ ಅಂಜಿ ಎಲ್ಲ 10 ಗಂಟೆಗೆ ಲೈವ್ ಬರ್ಪೆ ಬೊಕೊಂಜಿ ಬಯ್ಯ 7 ಗಂಟೆಗೆ 8 ಗಂಟೆ ಬರ್ಪುಜಿ ಮಾತ ಪೊಟ್ಟು ಮನ್ಪಲೆ ಲೈಕ್ ಮನ್ಪಲೆ ಚಾನಲ್ಗೆ ಎಲ್ಲ ಪಾತೆರ್ಗ ಗುಡ್ ನೈಟ್ ಗುಡ್ ನೈಟ್ ಗುಡ್ ನೈಟ್